ಮಹೋತ್ಸವದ ಕಡೆಯತದ ಏನಟ್ಟುಲ್ಲ ಎಂಚ ಒಂದೊಂದು ಕಾರ್ಯಕ್ರಮ ಈ ಕಾರ್ಯಕ್ರಮದ ಬಗ್ಗೆ ಪನ್ಪುನ. ನಮಸ್ತೆ ಮಾತಾ ಹಿಂದೂ ಭಕ್ತ ಮಹಾಶಯರ ನಮಸ್ತೆ. ಇಂದೊಂಜಿ ಬಹಳ ವಿಶೇಷ ದಿನ ನಮಕ್ ಒಂಜಿ ಮಹಾಮಲ ಭಾಗ್ಯ ಅಂದು ದಾನೆ ಬಹಳ ವರ್ಷದುಂಬ ಇತ್ತಿನ ಇತಿಹಾಸ ಪ್ರಸಿದ್ಧವಾಯಿನ ಈ ಕ್ಷೇತ್ರ ಕಾಲಕ್ರಮೇಣ ಜೀರ್ಣಾವಸ್ಥೆ ಬತ್ತಂಡು ಅಜೀರ್ಣಾವಸ್ಥೆ ಬತ್ತಂಡು ಐನ ದೈವದ ಅನುಗ್ರಹ ಆಜ್ಯ ಪ್ರಕಾರ ನಮ್ಮ ಮಾತೆಲ್ಲ ಒಂಜಿ ಮನಸ್ಸಿರು ಪೋದು ಬಹಳ ಶಕ್ತಿರ ಭಕ್ತಿಡ್ ಒಂಜಿ ಪೊಸತ್ತು ಕ್ಷೇತ್ರ ಅವಲ ಪಿತ್ತಲ ಮುಚ್ಚಿನ ಒಂಜಿ ಕ್ಷೇತ್ರ ಬಹಳ ಪೊರ್ಲುದ ಕ್ಷೇತ್ರ ಇಂಚ ಒಂಜಿ ಮಹಾಭಾಗ್ಯನ ದೇವರು ಅವಕ್ ನರಪ ಕೊರಿಯರು ಇಂದು ಒರಿಯರ್ ಆಪನ ಕೆಲಸ ಮಾತೆಲ್ಲ ಊರ ಪರ ಊರದ ಭಕ್ತರು ಸೇರಿದು ಮಂತ್ರ ಮಹಾಮಲ್ಲ ಒಂಜಿ ಕಾರ್ಯ ಅಂದು ನೆಟ್ ಕಮಿಟಿ ಮಂತ ನಮ್ಮ ಆ ಕಮಿಟಿದ ಮಾತೆಲ್ಲ ಸೇರಿದು ರಾತ್ರಿ ಪಗೇಲು ಆಕಲ ಸ್ವಂತ ಕೆಲಸ ಬಿಡುದು ನೆಕ್ ಬಡದು ದುಡಿತಿರು ಐಟ್ ಪ್ರೆಸಿಡೆಂಟ್ ಆವಡು ಸೆಕ್ರೆಟರಿ ಆವಡು ಮಾತೆಲ್ಲ ಒಂಜಿ ಏರಿಯಾದತ್ತೆ ಮಾತೆಲ್ಲ ಸೇದು ಮಾಡ್ತಿರೋ ಮಹಾಮಲ್ಯ ಕಾರ್ಯ ಅಂದು ಐದು ಬುಕ್ ಆಯ್ನ ಒಂಜಿ ಮಲ್ಲ ಒಂಜಿ ಉತ್ಸವ ಸುರೂತ ಉತ್ಸವ ಒಂದು ಏಪಲ ನೆನಪುನ ಉತ್ಸವ ಒಂದು ದಾಪಂಡ ಬ್ರಹ್ಮಕಲಶ ಆದ ಬತ್ತಿನ ಒಂಜಿ ಉತ್ಸವ ಒಂದು ಬಾರ ಪೊಲ್ಲುರು ಆವೊಂದುಂಡು ಭಕ್ತಿ ಎಲ್ಲ ಬಹಳ ಉತ್ಸಾಹ ಒಲ್ಲೇರು ಆಯ್ತವ್ರೆ ಬತ್ ನಮ್ಮ ಮಾತು ಭಕ್ತ ಇರ್ಲ ಎಡ್ಡೆ ಆವಡು ಬುಕ್ಕ ಒಂದು ಒರಿಯನ ಎನ್ನ ನೆಟ್ಟದ ಅಲ್ಲ ಹೆಜ್ಜೆ ಇಟ್ಟು ಒಂದು ಪ್ರತಿ ಒರಿಯನ ನೇತೃತ್ವ ಅಲ್ಲ ಪ್ರತಿ ಒರಿಯಲ್ಲ ನೆಟ್ಟು ಒಂಜಿ ಮಲ್ಲ ಹೀರೋ ಪ್ರತಿ ಒರಿಯಲ್ಲ ಮಲ್ಲ ಜನ ಮಲ್ಪ ಬೊಕ್ಕ ಒಂದು ಎನ್ನ ವೈಯಕ್ತಿಕವಾದ ಒಂಜಿ ಒಂದು ಮಲ್ಲ ತ್ಯಾಗ ಅಥವಾ ಓಲ ಭಾಗ್ಯ ಅತ್ತಂದು ಅಂಕಿಲ್ನ ಗುರು ಹಿರಿಯರ್ನ ಭಾರ್ಗವ ಮುನಿನ ಆಶೀರ್ವಾದ ತವ್ರೆ ಇನ್ನ ಯಾನೆ ಮುಲ್ಪ ಉಲ್ಲೆ ಅತ್ತಂದೆ ವೈಯಕ್ತಿಕವಾದ ದಾಲ ಪಂಡ್ರೆ ಜೀವಿಷ ಪೂರ ದೇವರ ದಯ ಮಹಾಮಲ ಭಾಗ್ಯ ಅಂದ್ರೆ ಪನ್ಪೆಯನ್ನು ನನಾತ್ ಇರ್ನ ಆಶೀರ್ವಾದ ಇರ್ನ ನೇತೃತ್ವ ಈ ಪುಣ್ಯ ಕ್ಷೇತ್ರ ನನಾತ್ ಅಭಿವೃದ್ಧಿದ ಕಾರ್ಯಗಳು ನಡಪಡ ಪನ್ಪನವ ಆಶಯ ಇಂಕ್ಲಲ್ಲ ಇದ ನಮ್ಮೊಟ್ಟಿಗೂ ಪಾತ್ರನೈಕ್ ಇರ್ನ ಒಂಜಿ ಅನಿಸಿಕೆನ ಪಟ್ಟೊನ್ನೈಕ್ ಸೊಲ್ಬೇಕು. ಧ್ವನಿ ಮೀಡಿಯಾ ನಿಮ್ಮ ಧ್ವನಿಗೆ ನಮ್ಮ ಧ್ವನಿ.